ನಮ ಇನಿ ತೊರಕೆ ಕಜ್ಜಿಪ್ ಮಲ್ತೊಂದುಲ್ಲ ತೂವೊಂದುಲ್ಲ ರತ ತೊರಕೆ ಏತ್ ಮಲ್ಲ ಉಂಡೊಂದು ತೂಲೆ ಈ ತೊರಕೆ ಫ್ರೆಶ್ ಉಂಡು ನೆರ್ದು ಮಲ್ಲಲ ತೊರಕೆ ಬರ್ಪುಂಡು ನಮಕ್ ಆಂಡ ಇನಿ ನಮ ಏಪಲ ತೊರಕೆ ಕ್ಲೀನ್ ಮಲ್ತದೆ ಕನಪುನು ಇನಿ ಅಂಚನೆ ಕನ ಇದ್ದ ದಾಯಪಂಡ ಮುಲ್ಪನೆ ಕಡಲ್ಡ್ ತಿಕ್ಕಿ ನೆಡ್ದಾರ ಅಕ್ಲ ಅಲ್ಪ ಕ್ಲೀನ್ ಮಲ್ತ್ ಕೊರ್ಪುಜೆರು ನಮನಿ ಇಲ್ಲ ಕನತ ಕ್ಲೀನ್ ಮನ್ಪುಡು ತುಲೆ ಏತ್ ಮಲ್ಲ ಉಂಡು ಓಕೆ ಇತ್ತೆ ನಮ್ಮ ಇನ್ ಕ್ಲೀನ್ ಮಲ್ಪುಗ वीडियो पड़ಬೇಕು ಪಾಸ್ ಮಾಡ್ಕೊಳ್ಳೋಕೆ ಓಕೆ ಇತ್ತೆ ನಮ್ಮ ಇನ್ ಕ್ಲೀನ್ ಮಲ್ಪುಗ ತೊರಕೆನ್ ಕ್ಲೀನ್ ಮಲ್ತೊಂದುಲ್ಲ ತುಲೆ ಎಂಚ ಕಟ್ ಮಲ್ಪೊಡು ತುಲೆ ಸ್ಟ್ರೇಟ್ ಒಂಜಿ ಕಟ್ ಮಲ್ತದು ಬಂಜಿದಲ್ಪ ಅವೆತ ಅವೆನ್ ಪೂರ ಕ್ಲೀನ್ ಮಲ್ಪೊಡಾಪು ತುಲೆ ತೂವೊಂದುಲ್ಲ ಇರತ್ತೆ ತುಲೆ ಕ್ಲೀನ್ ಮಲ್ತೊಂದುಲ್ಲ ಮಸ್ತ್ ಜಾರ್ ಉಂಡು ಒಂಥರ ಪಸೆ ಪಸೆ ಉಪ್ಪುಂಡು ಮಸ್ತ್ ಜಾರೊಂದು ಉಪ್ಪುಂಡು ಕ್ಲೀನ್ ಮಲ್ನ ಮಸ್ತ್ ಜಾಗ್ರತೆ ಕ್ಲೀನ್ ಮಲ್ಪೊಡಾಪುಂಡು ಓಕೆ ತುಲೆ ಎಂಚ ಕ್ಲೀನ್ ಮಲ್ಪೊಡು वीडियो पड़ಬೇಕು ಪಾಸ್ ಮಾಡ್ಕೊಳ್ಳೋಕೆ ತುಲೆ ಐತೆ ಚೋಲಿ ಜಾರ ಒಂದುಲ್ಲ ಆಂಡ್ ಚೋರಿ ಜಾರ ಒಂದುಲ್ಲ ಮಸ್ತ್ ಗಟ್ಟಿ ಉಪ್ಪುಂಡು ಅವೆತ ಚೋಲಿ ಮಸ್ತ್ ಗಟ್ಟಿ ಉಂಡು ಚೋಲಿ ತುಲೆ ಆಂಡ್ ಚೋಲಿ ಜಾರದ ಆಂಡ್ ಈ ತೈನ್ ಪೀಸ್ ಮಲ್ಪೊಡು ನಮ್ಮ ಎಂಚೊಪ್ಪುಂಡು ಬಂಡ ಚಿಕನ್ದ ಪೀಸ್ ತಲಕ ಪೀಸ್ ಮಲ್ಪೊಡು ಅವೇನು ಓಕೆ ಇತ್ತೆ ಕ್ಲೀನ್ ಆಂಡ್ ಪೀಸ್ ಮಲ್ತದ್ಲ ಆಂಡ್ ನಮ್ಮ ಮಸಾಲೆಗೆ ರೆಡಿ ಮಲ್ಪುಗ ಮಸಾಲೆಗೆ ಫಸ್ಟ್ ಒಂದು ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಬಾಣಲೆದು ಅವಕ್ಕೆ ಮುಂಚಿ ಫ್ರೈ ಮಲ್ತೊಂದುಲ್ಲ ಐತೆ ತುಲೆ ಒಂತೆ ಮುಂಚಿ ಏತ್ ಪೋಡ ಆತ್ ಮುಂಚಿ ದೇತು ನೋಡು ತಾರೈದೆಣ್ಣೆಡೆ ನಮ್ಮ ಫ್ರೈ ಮಲ್ಪುನು ನಮ್ಮ ಜಾಸ್ತಿ ತಾರೈದೆಣ್ಣೆ ಯೂಸ್ ಮಲ್ಪ ಕುಡ್ಲ ಸೈಡ್ ಅಂಚನೆ ಇಪ್ಪಲ್ಲ ತಾರೈದೆಣ್ಣೆನೇ ಜಾಸ್ತಿ ಯೂಸ್ ಮಲ್ಪಿರತ್ತೆ ಅವಕ್ಕೆ ತುಲೆ ಮುಂಚಿಲ ಕೊತ್ತಂಬರಿಲ ಒಟ್ಟಿಗೆ ಫ್ರೈ ಮಲ್ತಾ ನಮ್ಮ ಒಂಜಿ 10 ಉದ್ದ ಮುಂಚುಂಡು ಬೊಕೊಂಜಿ ಗಿಡ್ಡ ಮುಂಚು ಒಂಜಿ ಐನ್ ಉಪ್ಪುನು ನೀರುಳ್ಳಿನ ಫ್ರೈ ಮಲ್ಪುಗ ನೀರುಳ್ಳಿ ಪಾಡ್ಗ ಅವೇ ತೊಟ್ಟಿಗೆ ಬೆಳ್ಳುಳ್ಳಿಲ ಫ್ರೈ ಮಲ್ಪುಗ ಓಕೆ ಬೆಳ್ಳುಳ್ಳಿ ಫ್ರೈ ಮಲ್ತೊಂದುಲ್ಲ ತುಲೆ ನೀರುಳ್ಳಿಲ ಬೆಳ್ಳುಳ್ಳಿಲ ಫ್ರೈ ಮಲ್ತೊಂದುಲ್ಲ ಅವು ಫ್ರೈ ಆವಡು ಒಂಚೂರು ಅವೇ ತೊಟ್ಟಿಗೆ ಜೀರಿಗೆಲ ಪಾಡ್ದ ಅವೇ ತೊಟ್ಟಿಗೆನೆ ಓಕೆ ಅವನ್ ಶೋಕ್ ಫ್ರೈ ಮಲ್ಪುಗ ಜೀರಿಗೆ ಪಾಡ್ದ ಆಯ್ಬುಕ ಅರಿಶಿನ ಪಾಡ್ದು ಒಂಚೂರು ಫ್ರೈ ಮಲ್ಪುಗ
ತಾರೈನ ತುರಿಯೊಂದುಲ್ಲ ಆಂಡ್ ತುರಿದಾಂಡ್ ತುಲೆ ಒಂದು ಒಂಜಿ ಗಡಿ ಅವು ತಾರಾಯಿ ತುಲೆ ಪಿರೆದಾಂಡ್ ನಾನು ಒಂದೇನು ತಾರೈನ ಚೂರು ಫ್ರೈ ಮಲ್ಪ್ಲೆ ನಿಕ್ಲೆ ಬೋಡಂದಿತ್ತಂಡ ಚೂರು ಫ್ರೈ ಮಲ್ದೊಲ್ನೆ ತಾರೈನ. ಓಕೆ ನೆಕ್ಸ್ಟ್ ನಮ್ಮ ಗ್ರೈಂಡರ್ಗೆ ಪಾಡ್ಗ ತುಲೆ ಪಾಡೊಂದುಲ್ಲ ಗ್ರೈಂಡರ್ಗೆ ಅವು ಗ್ರೈಂಡರ್ಡ್ ಒಂಚೂರು ಗ್ರೈನ್ ಆಡ್ ಓಕೆ ನೆಕ್ಸ್ಟ್ ಒಗ್ಗರ್ನೆಗೆ ದಾದ ಮತ್ತು ಬೋಡುಂದು ಯಾನಿತ್ತೆ ತುಲೆ ಪಾನ್ ಪ್ಯಾನ್ ನಿಕ್ಲೆಗೆ ಟೊಮೆಟೊ ಕರಿಬೇವು ಸೊಪ್ಪು ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಈತ್ ಪೂರ ಒಗ್ಗರ್ನೆಗೆ ಬೋರ್ಡ್ ಹಾಕೊಂಡು. ಓಕೆ ನೆಕ್ಸ್ಟ್ ನಮ್ಮ ಒಂಜಿ ಬಾಣಲೆ ದೀತ ಬಾಣಲೆಗೆ ಎಣ್ಣೆ ಪಾಡೊಂದುಲ್ಲ ಎಣ್ಣೆ ಪಾಡ್ದು ಕರಿಬೇವು ಸೊಪ್ಪು ಪಾಡ್ಯ ಒಂಚೂರು ಪೊರ್ತುಂದು ಆಡು. ನೆಕ್ಸ್ಟ್ ಶುಂಠಿ ಪಾಡ್ದು ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಅಂತ ಪುರ್ತು ಫ್ರೈ ಆವಡು. ನೀರುಳ್ಳಿ ಪಾಡ್ದ ಆಯ್ಬೊಕ್ಕ ನಮ್ಮ ಟೊಮೆಟೊ ಪಾಡ್ಗ ಟೊಮೆಟೊ ಚೂರು ಫ್ರೈ ಆವಡು. ಇತ್ತೆ ఇక్కడ ನಮ್ಮ ಗ್ರೈಂಡರ್ಗೆ ಪಾಡ್ದಿತ್ತತಿ ಮಸಾಲ ಅವೇನು ಮಸಾಲ ಆಂಡ್ ಅವು ಸಣ್ಣ ಒಂದು ಬತ್ತಂಡೆ ಅವೇನಿತ್ತೆ ದೆಪ್ಪಗ ತಿತ್ತಾದು ಇತ್ತೆ ನಮ್ಮ ಮಸಾಲೆ ಪಾಡ್ಗ ಮಸಾಲೆ ಒಂದು ಪೊರ್ತು ಕೊಡ್ದ್ಯಾಡು
ಕೊದ್ದಿನೆಡ್ ಬುಕ್ಕ ಇಕಡೆ ತೊರಕೆ ನಮ್ಮ ಕಟ್ ಮಲ್ತಿದ್ದತೆ ಕ್ಲೀನ್ ಮಲ್ತಿದ್ದು ಅವೇನು ಪಾಡ್ಗ నీకు ఉప్పుల పాడలే కొద్దినగానే ಒಂತ ಉಪ್ಪು ಪಾಡಲೆ ಅರೆಪ್ಪು ಕೊದ್ದಿನಾಗ ಒಂತ ಉಪ್ಪು ಪಾಡಲೆ ಓಕೆ ಇತ್ತೆ ಆಂಡ್ ಒಂತೆ ಪೊರ್ತು ಕೊದ್ದಿಯಡ ಅವಲ ಮೀನು ಒಂಚೂರು ಬೇಯಡು ಓಕೆ ಆಂಡ್ ಇತ್ತೆ ಬೈತಾಂಡ್ ತೊಲೆ ಆಂಡ್ ರೆಡಿ ಆಂಡ್ ಅರ್ಧ ಬೊಕ್ಕ ಲಾಸ್ಟ್ಗೆ ದಾದ ಗೊತ್ತುಂಡೆ ಕೊದ್ದಿ ಬೊಕ್ಕ ಒಂಜಿ ಚೂರು ಒಗರ್ನೆ ದಿಲೆ ತುಲೆ ಒಗರ್ನೆ ಪಾಡೊಂದುಲ ಆಂಡ್ ಒಗರ್ನೆಲ ಪಾಡ್ಯ ಆಂಡ್ ತೊರಕೆದ ಕಚ್ಪು ರೆಡಿ ಆಂಡ್ ನನ್ನ ಸರ್ವ್ ಮಲ್ಪುಗ